stand. Close, close again, close again. ए ಒಂದೇ ಲೈನ್ ಕುಲ್ಗಾನೆ ಮಾತಾ ಪಿರಿಯಡ್ ಕುಲ್ತೋಳಿ ಮಾತಾ ಒಂದೇ ಲೈನ್ ಪಿರಿಯಡ್ ಬ್ಯಾಕ್ ಸೈಡ್ ಬಲೆ ಮಾತಾ ಒಟ್ಟಿಗೆ ಕುಲ್ಗ ಮುಲ್ಪತುಲೆ ಮೂಲ್ ಲೈಟ್ ಆಫ್ ಮಾಡ್ತೀಯಾ ಮಾಡ್ಬೇಕು ಅಂಚಿ ಬೋಲೆ ಅಲ್ಪೊಳ್ಳಿರ್ ಮಾತ A few moments later. 1 hour later. 2 hours later. 3 hours later. 6 hours later. The next day. ಮಂತಂದಿಲ್ಲ ಬಲೆ ಬಲೆ
ಒಂದೆತ್ಲು ಎಲ್ಲ ಭೂತ ಉಂಟಾ ಕೊನೆಯ ಟ್ರೈನ್ ಸೀಟ್ ಸಿಗ್ತದ ಸಿಗಲ್ವಾ ಮತ್ತೊಂದು ಮಾತಾ ಪರೋಟ ಬಿರಿಯಾನಿ